ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7-11-22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ವಾ ಮನುಷ್ಯರು ಬಾಬನ ಮರೆತದು ಕೆಸರಡು ತಿಗಿದು ಬೂರ್ದಿರು ಅಕ್ಲೇನು ಪಿದೇ ದೆಪ್ಪುನ ಪರಿಶ್ರಮ ಮಲ್ಪಲೆ ವಿಚಾರ ಸಾಗರ ಮಂಥನ ಮಲ್ತದು ಮಾತೆರೆಗ್ಲ ಬಾಬನ ಪರಿಚಯನು ಕೊರಲೆ. ಪ್ರಶ್ನೆ: ಗೀತೆ ವಾ ಧರ್ಮದ ಶಾಸ್ತ್ರ ಬಂದು ಲೆಪ್ಪೆರು ಎಂದೆಟ್ಟು ತಿರುವಿನಂಚಿನ ರಹಸ್ಯಯುಕ್ತ ಪಾತಿರದಾದುಂಡು. ಉತ್ತರ: ಗೀತೆ ಬ್ರಾಹ್ಮಣ ದೇವಿ ದೇವತಾ ಧರ್ಮದ ಶಾಸ್ತ್ರವಾದುಂಡು. ಬ್ರಾಹ್ಮಣ ದೇವಿ ದೇವತಾಯ ನಮಃ ಬಂದು ಪನ್ಪೆರು. ಇಂದೆನು ಕೇವಲ ದೇವತಾ ಧರ್ಮದ ಶಾಸ್ತ್ರ ಬಂದು ಪನ್ಪುಜಿರು. ದಯಪಂಡ ದೇವತೆಲ್ಡ ಈ ಜ್ಞಾನ ಇಜ್ಜೆ ಇಜ್ಜಿ. ಬ್ರಾಹ್ಮಣರು ಈ ಗೀತಾ ಜ್ಞಾನಕ್ಕೆ ಎಂದು ದೇವತೆ ಆಪೆರು. ಆಯ್ನೆಡ್ದವರ ಬ್ರಾಹ್ಮಣ ದೇವಿ ದೇವತಾ ರಡ್ಜಂತಲ ಈ ಶಾಸ್ತ್ರವಾದುಂಡು. ಇಂದು ಒವ್ವೇ ಹಿಂದೂ ಧರ್ಮದ ಶಾಸ್ತ್ರ ಬಂದು ಪನ್ಪುಜೇರು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಗೀತಾ ಜ್ಞಾನನು ಸ್ವಯಂ ನಿರಾಕಾರ ಶಿವಬಾಬನಿಗಳಿಗೆ ತೆರಿಪಾಂದುಲ್ಲೇರು. ಶ್ರೀಕೃಷ್ಣೆ ಅತ್ತು. ಗೀತೆ 6 ನಮರ್ದು ದೂರ ಪೋಪುಜೇರು. ಓಂ ಶಾಂತಿ. ಬಾಬಾ ಜೋಗುಲಿಗೆ ಸರಿಯಾದ ತಿರಿಪೋಯರು. ವಾ ಬಾಬಾ ಪಾರಲೌಕಿಕ ಬಾಬಾ. ಲೌಕಿಕ ಬಾಬಾಗ ಈತು ಜನ ಜೋಕುಲು ಉಪ್ಪುಜೇರು. ಪಾರಲೌಕಿಕ ಬಾಬಾಗ ಈತು ಜನ ಜೋಕುಲು ಉರ್ಲೇರು. ಏರು ಹೇ ಪತಿತ ಪಾವನ ಸದ್ಗತಿದಾತ ಓ ಪರಂಪಿತ ಪರಮಾತ್ಮ ಬಂದು ನೆನಪು ಮಲ್ಪೆರಂದಿತ್ತಂಡ ಪಿತಾ ಬಂದು ಲೆಪ್ಪೇರು. ಪರಮಪಿತ ಪರಮಾತ್ಮ ನಿರಾಕಾರ ಭಗವಾನ್ ವಾಚ ನಿರಾಕಾರ ಪರಮಾತ್ಮ ಒರಿಪ್ಪೇರು ರರ್ಜನ ಒಪ್ಪುಜೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಆದುಲ್ಲೆರಂದು ಜೋಕುಲ್ನ ಬುದ್ಧಿಡುಂಡು. ಆರು ಓಲು ಉಪ್ಪೇರು. ಓಲು ಆತ್ಮರು ಆತ್ಮ ಒಪ್ಪೇರೋ ಅಲ್ಪ ಪರಮಾತ್ಮ ಒಪ್ಪೇರು. ಈಶ್ವರ ಪ್ರಭು ಭಗವಂತ ಬಂದು ಲೆಪ್ಪುನೇರ್ದವರ ಸುಖದ ಆಸ್ತಿ ತಿಕ್ಕುನ ಪಾತೆರೆಜ್ಜಿ. ಬಾಬಾ ಬಂದು ಪನ್ಪುನೇರ್ದವರ ಆಸ್ತಿ ನೆನಪಿಗೂ ಬರ್ಪುಂಡು. ಅಂಡ ಮನುಷ್ಯರು ಬಾಬನು ತೆರಿಯೊಂದಿಜೇರು. ಭಾರತವಾಸಿಲು ಡ್ರಾಮಾನುಸಾರ ರಾವಣನ ಮತದ ಮಿತ್ತು ತಮ್ಮ ದುರ್ಗತಿನು ಮಲ್ತೊಂದೇರು. ಸುರೂಕು ಬ್ರಹ್ಮ ವಿಷ್ಣು ಶಂಕರ ಸೂಕ್ಷ್ಮ ಶರೀರಧಾರಿಯಾದುಲ್ಲೇರು. ಮನುಷ್ಯರು ಸ್ಥೂಲ ಶರೀರಧಾರಿಯಾದುಲ್ಲೇರು. ಅಂಡ ಸೂಕ್ಷ್ಮ ಅಂಚನೆ ಸೂಕ್ಷ್ಮ ದೇಹದಾರಿನ ಬಾಬಾ ಬಂದು ಪನ್ಪುಜೇರು. ಅಪ್ಪ ಬಂದು ಪನ್ಪುಜೇರು. ಬಾಬಾ ಬಂದು ಪರಂಪಿತ ಪರಮಾತ್ಮ ನಿರಾಕಾರಾಗ ಪನ್ಪೇರು. ದುರ್ಗತಿ ಆಯರೆ ವಾತಪ್ಪಾದುಪ್ಪುಂಡು ಬಾಬನ ಮುಖಾಂತರ ಸತ್ಯ ಗೀತೆಯನ್ನು ಕೇಳ್ನೆಡ್ದವರ ಸದ್ಗತಿ ಆಪನು. ಆಯ್ನೆಡ್ದವರ ಸುರೂಕು ಮಾತೆರೆಗಳ ಬಾಬನ ಪರಿಚಯನು ಕೊರಡಾಪನು. ಇದು ಮೂಲ ಪಾತೆರಾದುಂಡು. ಅಂಡ ಏರ್ನ ಬುದ್ಧಿಡ್ಲ ಕುಲ್ಲುಜಿ ಅಪಗ ಬಾಬಾ ಗೀತೆದ ಭಗವಂತೆ ಬಾಲೆ ಕೃಷ್ಣ ಆದುಲ್ಲೆನೋ ಅತ್ತು ಪರಂಪಿತ ಪರಮಾತ್ಮ ಆದುಲ್ಲೆರೋ ಪನ್ಪುನ ಚಿತ್ರನು ಮುದ್ರಣೆ ಮಲ್ಪುಲೆ. ಗೀತಾ ವಾ ಧರ್ಮದ ಶಾಸ್ತ್ರವಾದುಂಡು. ಬ್ರಾಹ್ಮಣ ದೇವಿ ದೇವತಾ ಧರ್ಮದ ಶಾಸ್ತ್ರವಾದುಂಡು ಒಂದು ಪನ್ಪುನಿ ಸರಿಯಾದುಂಡು. ಎಂಚ ಕ್ರಿಶ್ಚಿಯನ್ನರ ಧರ್ಮ ಶಾಸ್ತ್ರ ಬೈಬಲ್ ಆದುಂಡು. ಅಂಚನೆ ಗೀತೆ ಬ್ರಾಹ್ಮಣರ್ನ ವಿನಃ ಕೇವಲ ದೇವಿ ದೇವತಾ ಧರ್ಮಶಾಸ್ತ್ರ ಬಂದು ಪನ್ಪುಜೇರು. ಬ್ರಾಹ್ಮಣ ದೇವಿ ದೇವತಾಯ ನಮಃ ಬಂದು ಪನ್ಪೇರು. ದೇವತೆಲೆಡು ಜ್ಞಾನ ಒಪ್ಪುಜಿ ಬಂದು ಬಾಬಾ ಪನ್ಪೇರು. ಗೀತೆ ನಮ್ಮ ಧರ್ಮದ ಶಾಸ್ತ್ರ ಅತ್ತು ಬಂದು ಸಹ ಆಕಲಿಗೆ ಗೊತ್ತಿಜ್ಜಿ. ಬ್ರಾಹ್ಮಣರಿಗೆ ಜ್ಞಾನ ಒಪ್ಪುಂಡು. ಗೀತೆ ಕೇವಲ ಬ್ರಾಹ್ಮಣ ಧರ್ಮದ ಶಾಸ್ತ್ರ ಬಂದು ಪನ್ಪುಜೇರು. ದಯಪಂಡ ಬಾಬಾ ರಡ್ಡು ಧರ್ಮದ ಸ್ಥಾಪನೆ ಮಲ್ಪೇರು. ಆಯ್ನೆಡ್ದವರ ರಡ್ಡು ಧರ್ಮದ ಶಾಸ್ತ್ರ ಬಂದು ಲೆಪ್ಪೇರು. ಅಲ್ಪಾಂಡಲ ಹಿಂದೂ ಧರ್ಮದ ಶಾಸ್ತ್ರ ಬಂದು ಲೆಪ್ಪೇರು. ಆರ್ಯ ಶಾಸ್ತ್ರ ಬಂದುಲ ಸಹ ಲೆಪ್ಪೇರು. ಆರ್ಯ ಸಮಾಜನು ದಯಾನಂದ ಸ್ಥಾಪನೆ ಮಲ್ತೇರು. ಅವು ಹೊಸ ಧರ್ಮವಾದುಂಡು. ಆಂಡ ಅಕುಲು ಏರ್ಲ ದೇವಿ ದೇವತಾ ಧರ್ಮದಕುಲು ಅತ್ತು. ಗೀತೆದ ಭಗವಂತೆ ಏರಾದುಲ್ಲೇರು ಪನ್ಪುನ ಮುಖ್ಯ ಪಾತೆರಾದುಂಡು. ಗೀತೆಡು ಕೃಷ್ಣನ ಪುದರ್ ಪಾಡ್ದು ಗೀತಾ ಖಂಡನೆ ಮಲ್ತು ಬಿಡ್ತೇರು. ದಯಪಂಡ ಎನ್ನ ಜೊತೆ ಬುದ್ಧಿಯೋಗ
ದೀತೆರು ಗೀತೆಡು ತೂಲೆ ಏತ್ ಪಾತೆರನು ತೆರಿಪವೆರು ಅಂಚನೆ ಗೀತಾ ಪಾಠಶಾಲೆದ ಮಾನ್ಯತೆ ತುಂಡು ಅಂಡ ಏರು ತೆರಿಪವೆರು ರುದ್ರಜ್ಞಾನದ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಪಂಡು ಪಂದು ಶಿವಬಾಬಾ ತೆರಿಪವೆರು ಒಲ್ಪ ರುದ್ರಯಜ್ಞ ಒಲ್ಪ ಕೃಷ್ಣ ಅಂತರ ಉಂಡು. ಈ ಜ್ಞಾನ ಯಜ್ಞದ ಬೊಕ್ಕ ಒವ್ವೇ ಸ್ಥೂಲ ಯಜ್ಞನ್ ರಚನೆ ಮಲ್ಪುಜೇರು ಇತ್ತೆ ಆಪತ್ತುಲೆಡ್ದು ರಕ್ಷಣೆ ಮಲ್ಪೆರೆ ಅತನ ಸುರಕ್ಷಿತ ಯಜ್ಞನು ರಚನೆ ಮಲ್ಪೇರು ಅಲ್ಪ ಯಜ್ಞನ್ ರಚನೆ ಮಲ್ಪೆರೆ ಒವ್ವೇ ಆಪತ್ತುಲು ಉಪ್ಪುಜಿ. ಗೀತೆಡು ರುದ್ರಯಜ್ಞದ ಬಗ್ಗೆ ಮಸ್ತ್ ಬರೆತೇರು ಭಗವಾನ್ ವಾಚ ಪಂದಲ ಬರೆತೇರು ಐನರ್ದವರ ಗೀತೆಡು ಹಿಟ್ಟುಡು ಉಪ್ಪು ಮಿಕ್ಸ್ ಮಲ್ತಿನಾತ್ ಸಾರ ಉಂಡು ಬಾಕಿ ಮಾತಾ ಸುಳ್ಳಾದುಂಡು ಇಂದೆತ್ತ ವಿಚಾರ ಸಾಗರ ಮಂತನ ಶಿವಬಾಬಾ ಮಲ್ಪುಜೇರು. ಬ್ರಹ್ಮ ಬೊಕ್ಕ ಬ್ರಹ್ಮಕುಮಾರ ಕುಮಾರಿಯರು ವಿಚಾರ ಸಾಗರ ಮಂತನ ಮಲ್ಪೋಡು. ಈ ಸಮಯಡು ಮನುಷ್ಯರು ಕೆಸರಡು ತಿಕ್ಕದು ಬೂರ್ದೇರು ಕೆಸರ್ದು ಪಿದೇ ಬರ್ಪುನಿ ಮಸ್ತ್ ಪರಿಶ್ರಮ ಆದುಂಡು ಅಪಗ ಬಾಬನು ಲೆಪ್ಪೇರು ನಮ್ಮ ಐನ ವಿಕಾರ ರೂಪಿ ರಾವಣನ ಮಿತ್ತು ವಿಜಯನು ಪಡೆವಡಾಪುಂಡು ಪಂದು ಬಾಬಾ ಪನ್ಪೇರು. ಬೊಕ್ಕ ಸತ್ಯಯುಗೊಟ್ಟು ನಿಕುಲು ಜೀವಾತ್ಮರು ಸುಕೊಟ್ಟುಪ್ಪರು ಅಲ್ಪ ಸತ್ಸಂಗಪ್ಪುಂಡೋ ಅಲ್ಪ ಪೋದು ಕೇನ್ಲೆ ಪೋಡಿನಂಚಿನ ಪಾತೆರ ಹೋವೇ ಇಜ್ಜಿ ಮಾತೆರ್ಲ ಅಂಧಕಾರಡುಲ್ಲೇರು ಮೃತ್ಯು ಎದುರುಡು ಉಂತುದುಂಡು ಅಂಚನೆ ಮಾತೆರ್ಲ ಇತ್ತೆ ಕಲಿಯುಗೊಟ್ಟು 40,000 ವರ್ಷ ಉಂಡು ಬಂದು ಪನ್ಪೇರು ಇಂದೆಕ್ ಘೋರ ಅಂಧಕಾರ ಬಂದು ಪನ್ಪೇರು. ಕುಂಭಕರ್ಣನ ನಿದ್ರೆಡು ಜೆತ್ತದು ಬಿಡ್ತೇರು ಭಕ್ತಿದ ಫಲವನ್ನು ಕೊರ್ರೆ ಭಗವಂತೆ ಬರ್ಪೇರು ಸದ್ಗತಿನ ಕೊರ್ರೆ ಪಂಡು ಪನ್ಪೇರು ಪನ್ನಗ ದುರ್ಗತಿಡುಲ್ಲಿರತ್ತೆ. ಗೀತೆಡು ಒಂಜಿ ವೇಳೆ ಶಿವ ಪರಮಾತ್ಮನ ಪುದರುತ್ತಂಡ ಅರೆನು ಮಾತೆರ್ಲ ಒಪ್ಪೇರು ಐನೆರ್ದವರ ಅವಶ್ಯವಾದ ನಿರಾಕಾರ ಭಾವನೆ ರಾಜಯೋಗವನ್ನು ಕಲ್ಪೊಂದುಲ್ಲೇರು. ಯುದ್ಧದ ಮೈದಾನಡು ಒವ್ವೇ ಪಾತೆರ ಇಜ್ಜಿ ಯುದ್ಧದ ಮೈದಾನಡು ಈತು ಮಲ್ಲ ಜ್ಞಾನ ಎಂಚ ತೆರಿಪೇರೆ ಸಾಧ್ಯ ರಾಜಯೋಗನು ಎಂಚ ಕಲ್ಪವೆರು 4 ಮುಖ್ಯ ಧರ್ಮ ಉಂಡು ಅಂಚೆನೆ 4 ಮುಖ್ಯ ಶಾಸ್ತ್ರ ಉಂಡು ಇತ್ತೆಂತು ಮಸ್ತ್ ಧರ್ಮಗಳುಂಡು ಮಸ್ತ್ ಶಾಸ್ತ್ರ ಉಂಡು ಮಸ್ತ್ ಚಿತ್ರ ಉಂಡು ಇತ್ತೆ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಆದುಲ್ಲೇರು. ತಿರ್ತು ಬತ್ತಂಡ ಬ್ರಹ್ಮ ವಿಷ್ಣು ಶಂಕರ ಅಂಚನೆ ಸಾಕಾರಡು ಲಕ್ಷ್ಮೀನಾರಾಯಣರು ಬೊಕ್ಕ ಆಕಲ್ನ ವಂಶಾವಳಿ ಅದುಂಡು ಪನ್ಪುನ ಜೋಕುಲ್ನ ಬುದ್ಧಿಡುಂಡು. ಸಂಗಮಿಗೊಟ್ಟು ಕೇವಲ ಬ್ರಹ್ಮ ಸರಸ್ವತಿ ಶ್ರೇಷ್ಠವಾದುಲ್ಲೇರು. ರುದ್ರ ಯಜ್ಞನು ರಚನೆ ಮಲ್ಪನಗ ಶಿವನ ಲಿಂಗನು ಮಲ್ತದು ಕೂಡ ಮುರ್ಕದು ಉಡುಪೇರು ದೇವಿನ ಪೂಜೆನು ಸಹ ಮಲ್ತದು ಕೂಡ ಮುರ್ಕದು ಬಿಡ್ಪೇರು. ಐನೇರ್ದವರ ಗೊಂಬೆದ ಪೂಜೆಯದುಂಡತ್ತೆ ದೇಪಂಡ ಐತ ಚರಿತ್ರೆ ಏರೆಗ್ಲ ಗೊತ್ತುಚ್ಚಿ ಅರ್ನ ಚರಿತ್ರೆ ಏರೆಗ್ಲ ಗೊತ್ತುಚ್ಚಿ ಪತಿತ ಪಾವನ ಪಂದು ಶಿವನ ಮಹಿಮೆಯಾದುಂಡು ಎಂಚ ಪಾಪಾತ್ಮರೆನು ಪಾವನಾದು ಮಲ್ಪೇರು ಇತ್ತೆ ನಿಕುಲು ಜಾಗೃತ ಮಲ್ಪೇರು ಪಂಡ ಬಾಬನ ಪರಿಚಯನು ಕೊರಡಾಪುಂಡು ಬಾಬನು ತೆರಿಯೊಂದೆ ಹೆಜ್ಜಿ ಕೇವಲ ಕಥೆನು ತೆರಿಪದು ಸಂಪಾದನೆ ಮಲ್ತೊಂದುಲ್ಲಾರು ಇಂದೆರ್ದು ದಾದಾದುಂಡು ನಿಕುಲು ವಿದ್ವತ್ ಮಂಡಲಿಡ್ಲ ಪೋದು ತೆರಿಪಲೆ ಈ ಇದ್ದೊರು ಮಾತೆರ್ಲ ಅವಶ್ಯವಾದ ಸಯ್ಯೋಡಾಪುಂಡು. ಈ ರುದ್ರಜ್ಞಾನ ಯಜ್ಞದ್ದು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಆ ಒಂದು ಪೋಪುಂಡು ನಮ್ಮ ಈತ್ ಮಲ್ಲ ಮಲ್ಲ ಬಾಂಬ್ಸ್ ಮಲ್ತುದ ಪಂಡು ಬರೆಪೆರು ಐನೆರ್ದವರ ಕಲ್ಪದ ಪಿರೌಡ್ಲ ಸಹ ಮೊಕುಲೆರ್ದೆ ವಿನಾಶ ಆದುಪ್ಪುಂಡು. ಈ ಬಾಂಬ್ಸ್ ಮಾತ ಕಲ್ಪದ ಪಿರೌಡು ಸಮುದ್ರಡು ಪಾಡ್ದಿಜ್ಜಂಡು ಐನೆರ್ದವರ ಇತ್ತೆಲ ಸಹ ವಿನಾಶ ಆವೋಡೆ ಆಪುಂಡು. ವಿನಾಶಕಾಲ ವಿಪರೀತ ಬುದ್ಧಿ ಬಂದು ಪನ್ಪೆರು ಏರೆಗು ಕೌರವರೆಗುಲ ಪಾಂಡವರೆಗುಲ ಕೌರವರೆಗೋ 10 ಪಾಂಡವರೆಗೋ ಇತ್ತೆಂತು ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಉಂಟು. ಐನೆರ್ದವರ ಈ ಚಿತ್ರನು ಮಾತಾ ಭಾಷೆಡ್ಲ ಮುದ್ರಣೆ ಮಲ್ಪುಲೆ ಆಂಗ್ಲ ಭಾಷೆಡಂತೂ ಅವಶ್ಯವಾದ ಮುದ್ರಣ ಮಲ್ಪೊಡಾಪುಂಡು. ಒಲ್ಪ ಗೀತಾ ಪಾಠ ಶಾಲೆ ಉಪ್ಪುಂಡು ಅಲ್ಪಗು ಪೋದು ಪಟ್ಟಲೆ ಪೋಸ್ಟರ್ದ ಮಿತ್ತು ವಿಲಾಸಲ ಸಹ ಅವಶ್ಯವಾದ ಬರೆಯೋಡಾಪುಂಡು. ಬಾಬಾ ಡೈರೆಕ್ಷನ್ ಅಂತೂ ಕೊರ್ಪೆರು ಮಲ್ಪುನಿ ಜೋಕುಲ್ನ ಕೆಲಸವಾದುಂಡು ಶಿವಬಾಬಾ ಪಂದು ಬರಲೆ ಐನೆರ್ದವರ ಶಿವಬಾಬಲ ಸಹ ಬಾಬಾ ಆದುಲ್ಲೇರು ಬ್ರಹ್ಮಲ ಸಹ ಬಾಬಾ ಆದುಲ್ಲೇರು. ಜೋಕ್ಲೆಗ್ ಶಿವ
ಬಾಬರ್ದು ಆಸ್ತಿ ತಿಕ್ಕುನು, ಬ್ರಹ್ಮರ್ದು ತಿಕ್ಕುಚಿ. ಬ್ರಹ್ಮಗಳ ಸಹ ಅರೆರ್ದೆ ಆಸ್ತಿ ತಿಕ್ಕುನಿ. ಗೀತಾ ಪತ್ರಿಕೆಡ್ಲ ಸಹ ಸುರೂಕು ಬಾಬನ ಯಥಾರ್ಥ ಪರಿಚಯನು ಬರೆಯಲೆ. ಅಪಗ ಏರು ಬ್ರಾಹ್ಮಣರಾದುಪ್ಪೆರೋ ಅಕ್ಲೆಗ್ ತಕ್ಷಣ ಬಾಣ ತಾಗೊಂಡು ಪಂಡು ಸುರುಕ್ಲ ಸಹ ಬಾಬ ತೆರಿಪೋದೇರು. ಇಜ್ಜಿ ಪಂಡಿತನ ದೇತೊನುವೆರು ದೆತೊಂದು ದಕದು ಉಡುಪೇರು. ಎಂಚ ಕೋತಿಗ್ ಪುಸ್ತಕ ಕೊರ್ಂಡ ದಕದು ಉಡುಪುಂಡು ಎಂಚಿನಲ ಅರ್ಥ ಮಲ್ತೊನುಜಿ. ಅಪಗ ಬಾಬಾ ಪನ್ಪೇರು ಈ ಜ್ಞಾನ ಎನ್ನ ಭಕ್ತರಿಗ್ ಅಂಚನೆ ಗೀತಾ ಅಧ್ಯಯನ ಮಲ್ಪನಕ್ಲೆಗ್ ಕೊರಡು. ಅಕ್ಲೆಡ್ಲ ಸಹ ಏರ್ನ ಭಾಗ್ಯಡು ಉಪ್ಪುಂಡೋ ಅಕುಲೇ ತೆರಿಯುನೇರು. ಇಂದು ನರಕನೆ ಆದುಂಡು ಪಂಡು ಬಾಬಾ ತೆರಿಪದು ಕೊರ್ಪೇರು. ಮೂಲು ಏರು ಮಾತ ಜೋಕುಲು ಪುಟ್ಟುವೆರೋ ಒರ್ಯಕೊರಿ ದುಃಖನು ಕೊರೊಂದುಪ್ಪೇರು, ಒರ್ಯಕೊರಿ ತುಚ್ಚೊಂದುಪ್ಪೇರು. ಬಾಕಿ ಗರುಡ ಪುರಾಣದು ವಿಷಯ ವೈತರಣಿ ನದಿ ಒಯ್ನು ತೊಜ್ಪದಿರೋ ಅವು ಇಜ್ಜಿ. ಈ ಪ್ರಪಂಚನೇ ನರಕವಾದುಂಡು. ಈ ದಿನ ನರಕವಾಸಿಯರು ಕುಡ ಸಂಗಮವಾಸಿ ಆದುಲ್ಲೇರು, ಎಲ್ಲೆ ಕುಡ ಸ್ವರ್ಗವಾಸಿ ಆಪೇರು ಪಂಡು ಜೋಕ್ಲೆ ಗೊತ್ತುಂಡು. ಆಯ್ನೆಡ್ದವರ ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ಕುಡ ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿ ಕ್ಲಾಸ್ 23 ಸಾರಥ ವರ್ಮನುತ ಅಜಿಪತ್ತ ಎನ್ಮನೆ ಇಶ್ವಿದ ಶ್ರೇಷ್ಠಾತಿ ಶ್ರೇಷ್ಠ ಉರಿ ಭಗವಂತೆ ಪಂಡ ಬಾಬಾದುಲ್ಲೇರು. ಏರ್ನ ಅಪ್ಪ ಮಾತಾ ಆತ್ಮಲುಲ್ಲೇರತ್ತು ಅಕ್ಕಲ್ನ ಮಾತೆರ್ನಲ್ಲ. ಏರ್ ಮಾತ ಮನುಷ್ಯ ಮಾತ್ರ ಇರುಲ್ಲೇರೋ ಅಕ್ಲೆಡ್ಲ ಆತ್ಮ ಉಂಡತ್ತೆ, ಅಕ್ಕಲ್ನ ಮಾತೆರ್ನಲ್ಲ ಅಪ್ಪ ಆದುಲ್ಲೇರು. ಇತ್ತೆ ಮಾತಾ ಆತ್ಮ ಪಾತ್ರನು ಅಭಿನಯ ಮಲ್ಪರೆ ಬೈದಿರೋ ಆರಂತೂ ಪುನರ್ಜನ್ಮನು ಅವಶ್ಯವಾದ ದೆತೊನಡೆ ಆಪುಂಡು ಪಂಡ ಅಕುಲಂತೂ ಪುನರ್ಜನ್ಮನು ಅವಶ್ಯವಾದ ದೆತೊನಡೆ ಆಪುಂಡು. ಕೆಲವರು ಮಸ್ತ್ ಕಡಿಮೆ ದೆತೊನೇರು, ಕೆಲವರು 84 ಜನ್ಮನು ದೆತೊನೇರು, ಕೆಲವರು ಎನ್ಪ ಬೊಕ್ಕ ಕೆಲವರು ಅಜಿಪ್ಪ ದೇಹದಾರಿ ಏರು ಪೂರ ಮನುಷ್ಯರುಲ್ಲೇರು. ಭಲೆ ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪೇರು. ಆ ಸಮಯಡು ಹೊಸ ಪ್ರಪಂಚಡು ಬೇತೆ ಒವ್ವೇ ಮನೆತನ ವಂಶ ಉಪ್ಪುಜಿ. ಏರು ಮಾತ ದೇಹದಾರಿ ಮನುಷ್ಯರುಲ್ಲೇರು, ಏರು ಸಹ ಸದ್ಗತಿನ ಕೊರ್ರೆ ಸಾಧ್ಯಜ್ಜಿ. ಸುರೂಕಾದು ಮಧುರ ಶಾಂತಿಧಾಮವಾದುಂಡು, ಮಾತ ಆತ್ಮದ ಇಲ್ಲಾದುಂಡು. ಬಾಬಾ ಅಲ್ಪ ಉಪ್ಪೇರು, ಐಕ್ ನಿರಾಕಾರ ಪ್ರಪಂಚ ಪಂದು ಪನ್ಪೇರು. ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಲ್ಲೇರು, ಆರ್ನ ನಿವಾಸ ಸ್ಥಾನಲ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು. ಬಾಬಾ ಪನ್ಪೇರು ಯಾನು ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೆ, ಯಾನ್ಲ ಬರುಡೆ ಆಪುಂಡು ಮಾತೆರ್ಲೇನನು ಲೈದೇರು. ಏರು ಮಾತ ಮನುಷ್ಯ ಮಾತ್ರೆರುಲ್ಲೇರು, ಪುನರ್ಜನ್ಮನು ಅವಶ್ಯವಾದ ದೆತೊನಡಾಪುಂಡು. ಕೇವಲ ಒರಿ ಬಾಬಾನೇ ದೆತೊನುಜೇರು, ಪುನರ್ಜನ್ಮನು ಮಾತೆರ್ಲ ದೆತೊನಡಾಪುಂಡು. ಏರೇ ಧರ್ಮಸ್ಥಾಪಕರ ಉಪ್ಪಡು ಬುದ್ಧನ ಅವತಾರ ಪಂದು ಪನ್ಪೆರತ್ತೆ, ಬಾಬನಂತೂ ಅವತಾರ ಪಂದು ಪನ್ಪುಜೇರು. ಆ ಕುಲ್ಲ ಸಹ ಬರೆಪೆರತ್ತೆ. ಇತ್ತೆ ಮಾತಾ ಆತ್ಮರು ಹಾಜರಾದುಲ್ಲೇರು, ಪಿರ ತಿರುಗದು ಏರುಪಾಯರ್ಲ ಸಾಧ್ಯಜ್ಜಿ. ಪುನರ್ಜನ್ಮನು ದೆತೊನಡಾಪುಂಡು ಅಪಗನೆ ಬುದ್ಧಿಯ ಒಂದು ಪೋಪುಂಡತ್ತೆ. ಪುನರ್ಜನ್ಮನು ದೆತೊಂದು ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನವಾದುಲ್ಲೇರು. ಬಾಬನೇ ಬತ್ತದ ಜ್ಞಾನನು ಕೊರ್ಪೇರು, ಬಾಬನೇ ಜ್ಞಾನಪೂರ್ಣ ಆದುಲ್ಲೇರು. ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಆರಡ ಉಂಡು. ಅರೆನೇ ಜ್ಞಾನ ಸಾಗರ ಆನಂದ ಸಾಗರ ಪಂದು ಪನ್ಪೇರು. ಶಾಂತಿದ ಸಾಗರ ಪರಮ ಪವಿತ್ರ. ಬಾಕಿ ಮನುಷ್ಯ ಮಾತ್ರೆರು ಪವಿತ್ರ ಅಪವಿತ್ರ ಆದುಪ್ಪೇರು. ಈ ಲಕ್ಷ್ಮೀನಾರಾಯಣರು ದೈವಿ ವಂಶದ ಸುರೂತಕುಲಾದುಲ್ಲೇರು. ಮುಕುಳೆ ಪೂರ್ಣ 84 ಜನ್ಮನು ದೆತೊನಡಾಪುಂಡು. ಪುನರ್ಜನ್ಮನು ಮೂಲೆ ದೆತೊನಡಾಪುಂಡತ್ತೆ. ಐದು ಬೊಕ್ಕ ಅಂತಿಮಡು ಬಾಬಾ ಬತ್ತದು ಮಾತೆಲ್ಲ ಪವಿತ್ರವಾದ ಮಲ್ತದು ಜೊತೆಟ್ಟು ಲೆತೊಂದು ಒಪ್ಪೇರು. ಬಾಬನೇ ಮುಕ್ತಿದಾತ ಪಂದು ಪನ್ಪೇರು. ಈ ಸಮಯಡು ಮಾತಾ ಧರ್ಮದ ಕುಲ್ಲ ಹಾಜರಾದುಲ್ಲೇರು. ಬಾಕಿ ಕೆಲವರೇ ಪೋಪುನಿ ಬರ್ಪುನಿ ಮಲ್ಪೇರು. ಬುದ್ಧಿಯ ಒಂದು ಪುಂಡತ್ತೆ. ಮಾತೆರ್ನಲ ಸದ್ಗತಿದಾತ ಒರಿ ಬಾಬಾದುಲ್ಲೇರು. ಶಾಂತಿಧಾಮ ಅತ್ತುಂಡ ಸುಖಧಾಮದ ಮಾಲೀಕರಾದ ಮಲ್ಪೇರು. ನಿಕುಲೆ ಪೂರ್ಣ 84 ಜನ್ಮನು ದೆತೊನುವರು. ನಿಕುಲು ಏರು ಪೂರ ಸುರುಕು ಬೈದರು, ಅಕುಳೇ ಕೂಡ ಸುರುಕು ಬರ್ಪೇರು. ಕ್ರೈಸ್ತ ಬೊಕ್ಕ ನಿಕುಲ್ನ ಸಮಯಗ್ ಬರ್ಪೇರು. ಏರನಾಂಡಲ ಪಿರ ತಿರುಗದು
ಲೆತೊಂದು ಪೋಪುನ ಶಕ್ತಿ ಕ್ರೈಸ್ತಗ ಇಜ್ಜಿ. ಪಿರೆ ತಿರುಗದು ಲೆತೊಂದು ಪೋಪುನ ಶಕ್ತಿ ಒರಿ ಬಾಬಾಡನೆ ಒಪ್ಪುನಿ. ಈ ಸಮಯ ರಾವಣ ರಾಜ್ಯ ಅಸುರಿ ರಾಜ್ಯವಾದುಂಡು. 84 ಜನ್ಮಡು ವಿಕಾರ ಪೂರ್ಣ ಪ್ರವೇಶ ಮಲ್ತು ಬಿಡ್ಪುಂಡು. ಬಾಬಾ ತಿರಿಪೇರು ನಿಕುಲು ದೈವೀ ಪ್ರಪಂಚದ ಮಾಲೀಕಾದುಲ್ಲಾರು. ಐದು ಬೊಕ್ಕ ರಾವಣ ರಾಜ್ಯರು ನಿಕುಲು ವಿಕಾರಿಯಾದು ಬಿಡ್ತಾರು. ಪುನರ್ಜನ್ಮನು ಮಾತೆರ್ಲ ಅವಶ್ಯವಾದ ದಿತೊನಡಾಪನು. ಧರ್ಮಸ್ಥಾಪನೆ ಮಲ್ತದ್ದು ಪಿರ ತಿರುಗದು ಪಾಯರ ಸಾಧ್ಯ ಇಜ್ಜಿ. ಅಕಲ್ನ ಪಾಲನೆ ಅವಶ್ಯವಾದ ಮಲ್ಪೋಡು. ಗಾಯನ ಉಂಡತ್ತೆ ಬ್ರಹ್ಮನ ಮೂಲಕ ಹೊಸ ಪ್ರಪಂಚದ ಸ್ಥಾಪನೆ, ಪರತ್ ಪ್ರಪಂಚದ ವಿನಾಶ. ಹೊಸ ಪ್ರಪಂಚಡು ಒಂಜೇ ಧರ್ಮ ಒಂಜೇ ದೈವೀ ವಂಶ ಇತ್ತನು. ಇತ್ತೆ ಅವು ಇಜ್ಜಿ ಕೇವಲ ಚಿತ್ರ ಉಂಡು. ಓರಿ ಗಾಡ್ ಫಾದರ್ನ ಬುರ್ದು ಇತ್ತೆ ಬೇತೆ ಏರ್ಲ ಧರ್ಮಲು ಮಾತಾ ಧರ್ಮಲು ಉಂಡು. ಏರು ಪೂರ ದೇಹದಾರಿ ನಕಲುಲ್ಲಿರು ಪುನರ್ಜನ್ಮನು ತಿದೊನಡಾಪನು. ಭಾರತ ಅವಿನಾಶಿ ಖಂಡವಾದುಂಡು. ಅವು ಏಪಲ ವಿನಾಶಾಪುಜಿ ಅವಿನಾಶಿ ಆದುಂಡು. ಏಪ ಬೇರ್ನ ಮೊಕಲ್ನ ರಾಜ್ಯ ಇತ್ತನು ಅಪಗ ಬೇತೆ ಒವ್ವೇ ಖಂಡ ಇಜ್ಜಂಡು. ಕೇವಲ ಮೊಕುಲ್ನನೇ ರಾಜ್ಯ ಇತ್ತನು. ಕೇವಲ ಸೂರ್ಯವಂಶಿ ಚಂದ್ರವಂಶಿ ಬೇತೆ ಏರ್ಲ ಇಜ್ಜನು. ಹೊಸ ಪ್ರಪಂಚಗೂ ಸ್ವರ್ಗ ದೈವೀ ಪ್ರಪಂಚ ಪಂದು ಪನ್ಪೇರು. ನಿರಾಕಾರ ಪ್ರಪಂಚಗೂ ಸ್ವರ್ಗ ಪಂದು ಪನ್ಪುಜೇರು. ಅವು ಮಧುರ ಶಾಂತಿದ ಇಲ್ಲಾದುಂಡು. ನಿರ್ವಾಣಧಾಮ ಆತ್ಮವು ಜ್ಞಾನನು ಪರಮಪಿತ ಪರಮಾತ್ಮನ ಬುಂಡುವ ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಆತ್ಮ ಮಸ್ತ್ ಎಲ್ಯ ಬಿಂದುವಾದುಂಡು. ಮಾತ ಆತ್ಮದಲ ಅಪ್ಪ ಆದುಲ್ಲೇರು ಪರಮಾತ್ಮೆ. ಅರೆನು ಪರಮಪಿತ ಪಂದು ಲೆಪ್ಪೇರು. ಆರು ಏಪಲ ಪುನರ್ಜನ್ಮಡು ಬರ್ರೆ ಸಾಧ್ಯ ಇಜ್ಜಿ. ಈ ಸಮಯ ನಾಟಕದ ಅಂತಿಮ ಸಮಯವಾದುಂಡು. ಇಡೀ ಪ್ರಪಂಚನೇ ಸ್ಟೇಜ್ ಆದುಂಡು. ಇಂದೆಟ್ ಆಟ ಪಂಡ ಗೊಬ್ಬು ನಡತೊಂದುಂಡು. ಇಂದೆತ್ತ ಅವಧಿ 5000 ವರ್ಷ ಆದುಂಡು. ಇಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು. ಇತ್ತೆನೆ ಅಪ್ಪ ಬಾಬಾ ಬತ್ತದು ಮಾತೆರೆಲ್ಲ ಉತ್ತಮ ಆದು ಪಂಡ ಎಡ್ಡೆ ಶ್ರೇಷ್ಠ ಆದು ಮಲ್ತೊಂದುಲ್ಲೇರು. ಆತ್ಮಲು ಅವಿನಾಶಿಯಾದುಂಡು. ಈ ಡ್ರಾಮಾ ಪಂಡ ಈ ನಾಟಕ ಸಹ ಅವಿನಾಶಿಯಾದುಂಡು. ಮಲ್ತದು ಮಲ್ತಿನ ಆಟ ಆದುಂಡು. ಒವು ಕಳೆದು ಪೋಂಡ ಅವು ಅವೇ ಸಮಯಕ್ಕೆ ಬರ್ಪುಂಡು. ಸುರುಸುರುಕು ಮೊಕಲು ಬತ್ತುತ್ತೇರು. ಲಕ್ಷ್ಮೀನಾರಾಯಣರು ಇತ್ತೆ ಇಜ್ಜಿ. ಸತ್ಯವಾಯನ ಸತ್ಯ ಸಂಘ ಇಂದು ಅದುಂಡು. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ನೈಟ್. ಧಾರಣೆಗಾದ ಮುಖ್ಯ ಸಾರ 1. ವಿಚಾರ ಸಾಗರ ಮಂಥನ ಮಲ್ತದು ಮನುಷ್ಯರನ್ನು ಕೆಸರದು ವಿದೇ ದೆಪ್ಪೊಡಾಪುಂಡು. ಏರು ಕುಂಭಕರ್ಣನ ನಿದ್ರೆಡು ಜೆತುದು ಬುಡ್ತೇರೋ ಆಕಲೇನು ಜಾಗ್ರತ ಮಲ್ಪೊಡಾಪುಂಡು. 2. ಸೂಕ್ಷ್ಮ ಅಂಚನೆ ಸ್ಥೂಲ ದೇಹದಾರಿಡ್ದು ಬುದ್ಧಿಯೋಗನು ದೆತುದು ಒರಿ ನಿರಾಕಾರ ಬಾಬನು ನೆನಪು ಮಲ್ಪುಲೆ ಮಾತೆರ್ನಲ ಬುದ್ಧಿಯೋಗ ಒರಿ ಬಾಬನ ಜೊತೆ ಉಪ್ಪೊಡಾಪುಂಡು. ವರದಾನ ಸತ್ಯ ವೈಷ್ಣವಾದ ಪವಿತ್ರತೆದ ಶ್ರೇಷ್ಠ ಸ್ಥಿತಿದ ಅನುಭವ ಮಲ್ಪುನಕಲೆ ಸಂಪೂರ್ಣ ಪವಿತ್ರ ಭವ. ಸಂಪೂರ್ಣ ಪವಿತ್ರತೆದ ಪರಿಭಾಷೆ ಮಸ್ತ್ ಶ್ರೇಷ್ಠ ಸಹಜವಾದುಂಡು. ಸಂಪೂರ್ಣ ಪವಿತ್ರತೆದ ಅರ್ಥವಾದುಂಡು. ಸ್ವಪ್ನ ಮಾತ್ರಲ ಸಹ ಅಪವಿತ್ರತೆ ಮನಸ್ಸು ಬೊಕ್ಕ ಬುದ್ಧಿನು ಟಚ್ ಮಲ್ಪೆರ ಸಾಧ್ಯ ಇಜ್ಜಿ. ಇಂದೆಕ್ ಪನ್ಪೆರು ಸತ್ಯ ವೈಷ್ಣವೆರು. ಭಲೆ ಇತ್ತೆ ನಂಬರ್ 1 ಪುರುಷಾರ್ಥಿ ಆದುಲ್ಲರ. ಅಂಡ ಪುರುಷಾರ್ಥದ ಲಕ್ಷ್ಯ ಸಂಪೂರ್ಣ ಪವಿತ್ರತೆ ಆದುಂಡು. ಬೊಕ್ಕ ಇಂದು ಸಹಜವಾದುಂಡು. ದಯಪಂಡ ಅಸಂಭವಡ್ದು ಸಂಭವ ಮಲ್ಪುನಂಚಿನ ಸರ್ವಶಕ್ತಿವಂತ ಬಾಬನ ಜೊತೆ ಉಂಡು. ಸ್ಲೋಗನ್ ಏರು ಹಠ ಅತ್ತುಂಡ ಪರಿಶ್ರಮ ಪಡೆಯುಣ ಬದಲು ರಮಣೀಕತೆರ್ದು ಪುರುಷಾರ್ಥ ಮಲ್ಪೆರು ಅಕುಲೆ ಸಹಜ ಯೋಗಿಯಾದುಪ್ಪೆರು. ಅಚ್ಚ ಓಂ ಶಾಂತಿ.